ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಓಂ ಶ್ರೀ ಗಣನಾಂತಂ ಗಣಪತಿಂ ಗಂ ಹವಾಮೇ ಕವಿಂ ಕವೀನಾಮುಪವಶ್ರವಸ್ತನಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣ ಅಸ್ಪತ ಆನಶ್ವನ್ವಂದೋ ದೇವಸ್ಯೇಹ ಸಾಧನಂ. ಶ್ರೀ ವಿಘ್ನೇಶ್ವರಾಯ ನಮಃ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ದರೇಶಂ ವಿಶ್ವಾಧಾರಂ ಗಗನದರ್ಶಂ ಮೇಘವರ್ಣಂ ಶಿವಾಂಗಂ ಲಕ್ಷ್ಮೀಕಾಂತಕಮಲನಯನಂ ಯೋಗವೃದ್ಧ್ಯಾಮ್ಯಗಮ್ಯಂ ವಂದೇ ವಿಷ್ಣುಂ ಭವೇಹರಂ ಸರ್ವಲೋಕೈಕನಾಥಂ. ಅರಿಷ್ಟಾನಿ ಭಯಾನಿ ಚ ಶಾಂತಿರತ್ನೋ ಕುರ್ವಂತು ಮಂಗಳಂ ಗೃಹಂ. ಸರ್ವಮಂಗಳಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ಇದಂ ಯಥಾಪಿತಂ ಬಲಹಮೃತೋ ವಿದಾರ್ವತಿ ಸ್ವಹ ಭವೇ ಜನ್ಮನೇ ಜನ್ಮನೇ. ಶುಭಾಕೃತ ನಾಮ ಸಂವತ್ಸರದ ಶಾಲಿವಾಹನ ಶಕ ಸಾರತ್ತವರ್ಮಣೋತ 33 ಕೃತಶಕ 2022 ವಿಶೇಷವಾದಂತಹ ಪನಾಣಗ ನವಮಿ ಬಹಳ ವಿಶೇಷವಾದಂತಹದ್ದು. ಅಂಜದಾರ ತೊಟ್ಟು ಕೋಡಿಡದೆ ನವಮಿ ಪ್ರಾರಂಭ ಆತಂದ್ರೆ ಈ ಸಮಯದ ತೊಟ್ಟು ಒವೇ ಒಂಜಿ ಕಾರ್ಯಕ್ರಮದಾಗ ಮುರಾಣಿ 25 ತಾರೀಕು 26 ತಾರೀಕು ಕಾಂಡದ ಪೊರ್ತುಗು 3 ಗಂಟೆ 21 ನಿಮಿಷದ ಬೊಕ್ಕ ನವರಾತ್ರಿ ಆರಂಭ ಆತಂದ್ರೆ ಅಡಿಮುಟ್ಟ ಅಮಾವಾಸ್ಯೆ ತಿಥಿ ಇತ್ತಂದ್ರೆ ಬೊಕ್ಕ ವಿಶೇಷವಾದಂಥ ಹಂತ ಹಂತವಾದಂಥ ಸಭೆಯು 26ನೇ ತಾರೀಕಿಡ್ದು ಕೊಪ್ಪರಿಗೆ ಏರ್ನಲಾಗಾಯಿತೆ ದೇವರ ಸಂಧಾನಡು ಒಂಜನೇ ರೀತಿಯಾದಂಥ ದೇವರ ಸಂಧಾನಡು ರಾಕ್ಷಸರು ನವದುರ್ಗೆಯರ ಸಂಹಾರ ಮಂತದೆ ಒಂಜನೇ ರೀತಿಯಾದಂಥ ದೇವರೇ ಆಯುಧನು ವಶಪಡಿಸಂಥ ದಿನವೇ ಅವು ನವರಾತ್ರಿ ದಿನ. ಅಂಚದವರ ತೊರಟು ಐನ ಪೂಜೆ ಪುನಸ್ಕಾರಾದಿ ಮಲ್ತದೆ ಎಲ್ಲೇ ದಿನಟು ಐನ ವಿಜಯೋತ್ಸವ ಆಚರಣೆ ಮಾಡುವ ದಿನವೇ ಅವು ವಿಜಯದಶಮಿ ಎಂದು ಹೋದರೆ. ಅಂಚೆ ಸಮಯದ ತೊರಟು ಶ್ರೀ ದುರ್ಗಾ ಪರಮೇಶ್ವರ ದೇವರ ಸಂಧಾನದ ಮತ್ತೊಟ್ಟು ಪ್ರಾರ್ಥನೆ ಅಂತೊಂದು ಮಾತಾ ದೇವದೇವರನ್ನು ಕೂಡ ಮನಸ್ಪೂರ್ವಕವಾದ ಪ್ರಾರ್ಥನೆ ಅಂತೊಂದು 10 ಸೇರದಲ್ಲಿ ಮುತ್ತು 10 ಜನ ಸೇರಂದೆ ಒಂಜಿ ಕಾರ್ಯಕ್ರಮ ಆಯರ ಸಾಧ್ಯ ಇದೆ. ಅಂಚದಾರ ತೊರಟು ಭಗವನ್ ಸಂಧಾನ ಪಣ್ಣಾಣಗ ಫಲಾಷ್ಟಕ ದೀಪನಂತರ ಮೂಲಕ ದೇವರ ಕಾರ್ಯವು ಕೊರಿಯಾರು ದೀಪನ ಪ್ರಜ್ವಲನಂಪಿತರ ಮೂಲಕ ದಂಪತಿಗಳು ಕುಟುಂಬ ಸಂಸಾರದಕ್ಲು ಬಂಧು ಮಿತ್ರ ಬಂಧು ಬಾಂಧವರೇ ವಿಶೇಷವಾದಂಥ ಸರ್ವ ಸಿಬ್ಬಂದಿ ವರ್ಗದಕ್ಲು ಮಾತೆಲ್ಲ ಕೂಡ ಸೇರೊಂದು ಈ ದೇವರ ಸಂಧಾನ ದೀಪನ ಪ್ರಜ್ವಲನ ಅಂತಾರೆ. ಪೂಜೆ ಮಲ್ಪವಣಾಕಲು ನಿಕಲು ಮಲ್ಪಣಾಕಲು ಎಂಕ್ಲು ನಮ್ಮ ಮಧ್ಯ ಭಾಗಡು ನಮ್ಮ ಪೂಜೆ ಪುನಸ್ಕಾರಾದಿ ಮಂತ್ರಿಗೆ ಅವು ಸಾಕ್ಷಿ ಒಂಪುಂಡು ದೀಪ. ಆ ದೀಪಂ ಪ್ರಥಮದವಾದ ಪ್ರಜ್ವಲನ ಅಂತೊಂದು ಇಣಿತನೊಟ್ಟು ಶ್ರೀ ವಿಘ್ನೇಶ್ವರ ದೇವರ ಪೂಜೆ ನವರ ದೇವರ ಪೂಜೆ ಕೊರಲೆ ಅನ್ಪೇರ ಗುಡಿ ಕಟ್ಟಿದುಕೊರ್ಲೆ ಮಂದಿರ ಕಟ್ಟಿದುಕೊರ್ಲೆ ದೇವಸ್ಥಾನ ಕಟ್ಟಿದುಕೊರ್ಲೆ ಗುಡಿ ಗೋಪುರ ಕಟ್ಟಿದುಕೊರ್ಲೆ ಪಡೆದು ಭಗವಂತೆ ಒಯ್ಲಿ ಅಪೇಕ್ಷೆ ಮನ್ಪುಡಿಜೇರೆ ದಾಯಕರ ನಾಮ ಹುಟ್ಟಮಣ ಹುಟ್ಟುಲ್ಲಾಗಾಯ್ತು ಒಂಜಿ ಅಂತೆ ಮುಟ್ಟ ಸಮಯೋಡು ಒಂಜೊಂಜಿ ರೀತಿಯಾದ ಸಮಯೋಡು ಬೋಡು ಬೋಡು ಹಂಬಲ ಉಪ್ಪುಂಡು ಅಂಚನೆ ದೇವರ ಸಂಧಾನಡು ಕೂಡ ಪಣ್ಣಾಡಗ ಗುಡಿ ಗೋಪುರ ಪೂಜೆ ಪುನಸ್ಕಾರಾದಿ ಹೋಮ ಹವನಗಳು ಯಾಗ ಯಜ್ಞಗಳು ದಾಯಕರಣಗ ಅತಿ ಬುದ್ಧಿಶಕ್ತಿ ಮಂಪುಡೆ ದೇವರು ನಮ್ಮನ್ನು ಉಂಡು ಬಂತು ಪುಡ್ತಾ ಭೂಮಿಡೆ ದಾಯಕರಣಗ ದುಡಿ ಬುಕ್ಕ ತಿನ್ನು ಪಣದೆ ಅಂಚದವರು ಒವೇ ಥರದ ಒಂಜಿ ಬೊಡ್ಚಾಂದನ ದೇವರ ಭೂಮಿಡೆ ಮಲ್ಪಾದ ರೀತಿ ನಡಪಾದ ಕೊಡ್ದು ಎಡ್ಡೆಪ್ಪನು ಕೇಳಿನಂಚು ಶಕ್ತಿ ದೇವರ ನಂಗೆ ಅನುಗ್ರಹಿಸಿಕೊಳ್ಳುವುದ ದೇವರಿಗೆ ಪ್ರಾರ್ಥನೆ ಬಂತವನ್ನೇ. ಆ ಪ್ರಕಾರವಾದ ದುಷ್ಟ ಶಕ್ತಿಗೆ ದುಷ್ಟ ಬಾಧೆಗೂ ಮಾದಕ ಮದ್ಯಪಾನ ಗಾಂಜಾ ಲೋಪದೋಷ ನಮ್ಮ ವೈಕಲ್ ಕೂಡ ಬಲಿಯಾರವಲ್ಲಿ ನಮ್ಮ ಇಲ್ಲಿ ಬಡಜೋಕ್ಲು ಸಂಸಾರ ಮಣ್ಪಿತ್ತೆ ಉದ್ಯೋಗ ವ್ಯವಹಾರ ಕ್ಷೇತ್ರ ಡಾವಡು ಅವು ನಮ್ಮ ಮನಸ್ಸು ಮುರಿದು ಬರೋಡ ಹಾಕೊಂಡು ಆ ರೀತಿಯಾದ ದೇವರ ಸಂಧಾನ ನಲ್ಲಾರು ಕೂಡ ದೇವರ ಸಂಸ್ಥೆಯನ್ನು ಹುಟ್ಟುಪಾಟಂತ ಶಕ್ತಿ ಅನುಗ್ರಹಿಸಿಕೊಂಡು ಆ ಸರ್ವ ಸಿಬ್ಬಂದಿ ವರ್ಗದಗ್ಲಾವಡು ಇಂಜಿನಿಯರ್ನಗ್ಲಾವಡು ವಿಶೇಷವಾದಂಥ ಸರ್ವ ರೀತಿಯಾದಂಥ ಗ್ರಾಹಕ ಬಾಂಧವರಡಾವಡು ಮಾತ ರೀತಿಯಾದಂಥ ದೇವರ ಅವಿನಾಭಾವ ಸಂಬಂಧವನ್ನು ಮಾತ ದೇವೊಂದು ಎಡ್ಡ ರೀತಿಯಾದ ಕೆಲಸ ಕಾರ್ಯ ನಿರ್ವಹಣೆ ಮಾಡುವಂಥ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಂಡು ನಮ್ಮ ದೇವರಲ್ಲಿ ಪ್ರಾರ್ಥನೆ ಬಂದೊಡನೆ ಇಡೀ ಲೋಕ ಬತ್ತನಂತಿನ ಕೊರೋನಾ ಮಹಾಮಾರಿದವರ ಮಾತೆಲ್ಲೂ ಕೂಡ ಸಂಕಷ್ಟಗಳು ನಷ್ಟಗಳು ವೇದನೆಗಳು ದುಃಖಗಳು ಮಾತ ಐದನ್ನು ಖಂಡಿತವಾದ ನನದ ಮಿತ್ತದ ಆ ಸಂಕಷ್ಟಕ್ಕೆ ಎಂಚಿನ ಬರ್ಕೊಂಡು ಬಂದಂಗೆ ಪಣ್ಣೀರು ಸಾಧ್ಯ ಉಂಟ ದಾಯಕನಾಗ ವಿಪರೀತ ಬುದ್ಧಿ ವಿನಾಶಕಾಲೆ ದೈವ ದೇವರ ಲಪ್ಪೆರ ಪೊಣ್ಣಾಣ ಈ ರೀತಿಯಾದ ಸ್ಥಿತಿಗತಿ ನಂಗೆ ಬತ್ತಿ ಎತ್ತನು ಖಂಡಿತವಾದ ಆ ರೀತಿಯಾದ ದೇವರ ಸಂದಾಪಣ್ಣಾಣಗ ನಾನಾ ರೀತಿಯಾದ ದೇವರ ಸಂದಾಪಣ್ಣಾಣಗ ಒಂಜಿ ರೀತಿಯಾದ ಕಾರ್ಯಕ್ರಮಣಗ ಮುಲ್ಪ ಗಣಪದೇವರ ಮಂಡಲ ಸ್ವಸ್ತಿಕ ಮಂಡಲ ಹೋಮದ ಹವನ ಮಂಡಲ ವಿಶೇಷವಾದ ಗಣಪದೇವರ ಸ್ವಸ್ತಿಕ ಮಂಡಲ ಈ ರೀತಿಯಾದ ಸಂಬಂಧಪಟ್ಟವಾದ ಮಂಡಲಕ್ಕೆ ಬಂದೊಂದು ತನ್ಮೂಲಕವಾದ ಅಗ್ನಿ ಪ್ರತಿಮೆ ಮಾಡ್ತದೆ. ಅಗ್ನಿ ಮೂಲಕವಾದ ಶ್ರೀ ವಿಘ್ನೇಶ್ವರ ದೇವರಿಗೆ ವಿಶೇಷವಾದಂಥ ಪಂಡಾಣಗ ಕಡುಬು ಮೋದಕ ಅಪಸೇವೆ ಪಂಚಕಜ್ಜಾಯ ವಿಶೇಷವಾದಂಥ ಕಡುಬು ಇದು ಮಾತ್ರ ಬಹಳ ವಿಶೇಷವಾದಂಥದ್ದು. ಎಣ್ಮ ಬಗೆ ಪಾಡ್ದು ಮಾಡ್ಕೊಂಡು ಸೇವೆನ ಅಷ್ಟದ್ರವ್ಯ ಪಂತೀರಿ ಎಣ್ಮ ಬಗೆ ಪಾಡ್ನಾಣ ಮಾತ್ರ ಅಷ್ಟದ್ರವ್ಯ ಐಟು ಒಂಜಿ ಬಗೆ ಕಮ್ಯಾಣು ಕೂಡ ಅಷ್ಟದ್ರವ್ಯ ಆಯರ ಸಾಧ್ಯ ಇದೆ. ಐನು ದೇವರ ನಿಖಲ ಪ್ರತಿದೆ ಅದು ಅರ್ಪಿತ ಮಾಡ್ಬಿಡು ನಮ್ಮ ಮಲ್ಪಿತ ಸೇವಡದವರ ದೇವರ ಸಂತೋಷವಾದ ಸ್ವೀಕಾರ ಮಾಡ್ತಾರೆ. ಭಟ್ರೆ ಬೈದಾರವರ ದೇವರ ತೋರ್ಪಾಲೆ ಬಣ್ಣಾಣಗ ಸಾಧ್ಯವಾದಂಥದ್ದು. ಯಜಮಾನರ ಬಡವಾಪುಂಡು ಬಾಜಲ್ಲಾಪುಂಡು ಉಡರ ಸಂಕಟಾಪುಂಡು ತರಬೇನಾಪುಂಡು ನಾನಾ ರೀತಿಯಾದ ವೇದನೆ ಆಪುಂಡು ಎಂಜಾಕೆ ನಾಡಗ ತರಟು ಹೊರ ತೋಜ್ಪಾಲೆ ಅದು ಪಣ್ಣೆ ಪಣ್ಣ ನಮ್ಮಡ ಉತ್ತರ ಉಂಡು ಕೊರಿಯರೆ ಏಪಲ್ ಕೂಡ ಇದ್ದಿ ದಾಯಕಣ ತೊರಟು ಬರ್ಸ ಪರ್ಪಣದ ಪಡೆದ ಮಾತೆಲ್ಲ ಗೊತ್ತುಂಡು ಒಂಜೇ ಉತ್ತರ ಎಂಜಾ ಪಣ್ಣಾಣಗ ಬೇಸಿಡ ನೀರಾವಿಯಾದ ಮಿತ್ತು ಹೋದು ಬಾರಣ ಸೇರಿದ ಆಕಾಶ ಸೇರಿದ ಭಾರಿಯಲ್ಲ ಆಣಗ ಮೋಡ ಮೋಡ ಡಿಕ್ಕಿ ಅದು ನೀರು ಬತ್ತು ಬೂರ್ದು ಅಂತ ಮಾಡಿದೆ. ಎಂಚ ಬೂರುನು ಕೆಣ್ಣಾಗ ಏರಣ ಗೊತ್ತುಂಡ ಓಳು ಶೇಖರಣಾತನ ಗೊತ್ತುಂಡ ಇಜ್ಜಿ ದಾಯಕರಣಗ ಮಿತ್ತ ಪಾಡ್ನಂತರ ಕಲ್ಲೆ ತೀರ್ಥ ಬೂರುಜಿಗೆ ದಾಯಕರಣ ಗುರುತಾಕಾಶ ಬಲ ಇಜ್ಜಿ ಅಪ್ಪಗ ಬರ್ಸ ಎಂಚ ಬೂರುಂಡು ಅಪಗ ಐನ ಪನೇರ ಸಾಧ್ಯ ನಂಗೆ ಊಹೆಗಳು ತೂಯರ ಸಾಧ್ಯ ಜೇಪಲು ಕೂಡ ಅಂಚದವರ ದೈವ ದೇವರೇ ಪೂಜೆ ಪುರಸ್ಕಾರಾದಿ ಲೇಪಲು ಕೂಡ ಲಪ್ಪೆರ ಸಾಧ್ಯವಾದಂಥದ್ದು ಅಂಚೆ ಸಮಯದ ತೊಟ್ಟು ಅಕ್ಲಕ್ಲು ಮನ್ಪಿತ್ತ ವ್ಯವಹಾರ ಉದ್ಯೋಗ ಕ್ಷೇತ್ರ ಡ್ಯಾವುಡು ಅಂಚದವರ ನಮ್ಮ ತೊಟ್ಟು ಮನಸ್ಸು ದೀದ ಆಪಡಿಂತರ ಮಾತು ಸತ್ಕರ್ಮಣ ದೇವರ ಅನುಗ್ರಹಿಸಿಕೊರಡು ಜೋಕುಲಿಗೆಡ್ಡ ವಿದ್ಯಾ ಬುದ್ಧಿ ಶ್ರೀಯಂ ಬಲಂ ಆಯುಷ್ಯ ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸಬಲತ್ತು ಸಕಲ ಸಂಪತ್ತು ಇಷ್ಟಾರ್ಥವಾದ ದೇವ ನೆರವೇರಿಸ ಕೊಡ್ದು ಈ ಸಂಸ್ಥೆ ಉತ್ತರೋತ್ತರ ಬೆಳಗಾದ ಕೊಡ್ದು ನಲ್ಲಾದ ಕೂಡ 25 ವರ್ಷ ವಿಶೇಷವಾದಂಥ ಸಮಯ ತೊಟ್ಟು 26 ಇಂಚನೆ ವಿಜ್ಜಿ ವಿಶೇಷವಾದಂಥ ನನಗ ಸುವರ್ಣ ಮಹೋತ್ಸವ ವಜ್ರ ಮಹೋತ್ಸವ ಇತ್ಯಾದಿ ಮಾತ ಆಚರಣೆ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಂಡು ಅಂಥದವರ ಎಣ್ಣಿನ ಕಾರಣ ಮಾತ ದೇವರ ನಿರ್ವಿಘ್ನ ನೆರವೇರಿಸಿಕೊಂಡು ಈ ಕಾರ್ಯಕ್ರಮ ಸುರು ಕೊಂಜಿ ಪುಣ್ಯ ಪಂಚಗವ್ಯ ಶುದ್ಧೀಕರಣ ಅಂತಂದು ಅಗ್ನಿನ ಪ್ರತಿಮೆ ಅಂತ ಪುಣ್ಯ ಪಂಚಗವ್ಯ ಪಂತೇರಿ ಪಂಚಗವ್ಯಗಳ ಪಂಚಾಮೃತ ರಡ್ಡು ವ್ಯತ್ಯಾಸ ಉಂಟು. ದಾಯಕರಣಗ ಪಂಚಗವ್ಯ ಗಿಂಚಪಣ್ಣ ಗೋಮೂತ್ರ ಗೋಮಯ ಹಾಲು ಮೊಸರು ತುಪ್ಪ ಪಂಚಬುದ್ಧೀಕರಣ ಅಪಗ ಪಂಚಾಮೃತಕ್ಕೂ ವ್ಯತ್ಯಾಸ ಇಂಜಪಣ್ಣ ಅಣಗ ಈ ದೊಡ್ಡನೆ ಇಲ್ಲ ಸಕ್ಕರಲ್ಲ ವ್ಯತ್ಯಾಸ ಅತಿ ಬೇತಾಲಜ್ಜಿ ಅಂಚದವರ ದೊಡ್ಡ ಪಂಚಗವ್ಯ ಶುದ್ಧೀಕರಣ ಅಂತಂದು ಅಗ್ನಿ ಪ್ರತಿಮೆ ಅಂತ ಅಗ್ನಿ ಮೂಲಕವಾದ ಮಂತ್ರೊಟ್ಟು ಕೊರ್ಪಿ ಸೇವೆನ ಶ್ರೀ ವಿಘ್ನೇಶ್ವರ ದೇವರೈನ ಅಗ್ನಿ ಸ್ವರೂಪಡು ಸ್ವೀಕಾರ ಮಂತ್ರೋಡು ಮೂಳು ಕೊರ್ಪ ಸೇವೆಯನ್ನು ಭೂಮಂಡೋಡು ಪತ್ತು ಭೂಮಂಡು ಭುಗಿತರೂಪಡು ವಾಯುಮಂಡಲಗೆ ವಾಯುಮಂಡಲದ ಪ್ರಜಾಪತಿಲ್ಲ ಪ್ರಜಾಪತಿನ ಸೂರ್ಯಮಂಡಲ ಸೂರ್ಯಮಂಡಲ ಅರ್ಥಾತ್ ದೇವಮಂಡ ಬೋಧ ಅರ್ಪಿತವಾದ ಕಲ್ಪದಿವಾದ ಪ್ರಸಾದ್ಯಂ ಬಗುರುದು ಧನ ಕನಕ ಪಶು ವತ್ತು ವಾನಾದಿ ಸಕಲ ಸೌಭಾಗ್ಯನ ಸಮಸ್ತಲ ದೇವರ ಪ್ರಸಾದ ರೂಪಡು ಅಕ್ಲಕ್ಲಿ ಮನಸ್ಸಿಜಾದ ಕೊರಡು ಮನದೆ ಪ್ರಾರಂಭಕಾರರು ರಡ್ಡು ಕೈ ಜೋಡಿಸಾದ ತರೆ ತಗ್ಗಾದ ಮಂಪಿತರ ಪ್ರಾರ್ಥನೆ ಕಾರ್ಯೇಶು ಧರ್ಮದಾಂ ಮಹಾಗಣಪತಿ ಪ್ರಾರ್ಥನಾಂ ಸಮರ್ಪಯಾಮಿ. ವಿಜಯಶನ ವಿಜೇಷ್ಟಾಯಾಂ ಶುಭಾಯಾಂ ಶುಭ ಪ್ರತಿಪಾನಸ್ಯಃ ಪ್ರೇಷಂ ಪ್ರೇಷಧ್ವಜಮಾನಸ್ಯಃ ಶ್ರಾವಣಮಾಸ ಶುಭಯಜಮಾನಸ್ಯ ಕನ್ಯಾಮಾಸ ಶುಭಾವಾರ ಶುಭಾರಕತಮಾನಸ್ಯ ದಕ್ಷಿಣಾಯನ ಹೇಮಂತೃಭಾರ್ಗವಾದರಿತ್ತಾಯಾಂ ಶುಭಾಯಾಂ ಶುಭಾನಸ್ಯಾಹ ಮಯಾಯಿರಾರೋಗ್ಯ ಪರ್ಯಾವೃತ್ತಮಾನಸ್ಯಾಹ ಸತೀಶ್ ಕರ್ಕೇರಾನಾಮ್ಯಾಜಮಾನಸ್ಯ ಧರ್ಮಪರ್ತ್ಯಾರ್ಯಮಾನಸ್ಯಾಹ ಹೇಮಲತಾನಾಮ್ಯಾಚಮಾನಸ್ಯ ನಕ್ಷತ್ರಾದ್ವಾರಸ್ಯಾಯಿರಾರೋಗ್ಯ ಪರ್ಯಾವೃತ್ತಮಾನಸ್ಯಃ ಉತ್ತರಾಷಾಢನಕ್ಷತ್ರಃ ತದ್ದೋಷಾರ್ಥಮಾನಸ್ಯ ಯಜಮಾನಸ್ಯಃ ಶ್ರೀಕಾನಾಮ್ಯಾಜಮಾನಸ್ಯ ಉತ್ತರಾಪಾದಕಮಾನಸ್ಯ ಮೀನಾರಾಶೋಜಾರಸ್ಯಃ ಯಜಮಾನಸ್ಯಾಯಿರಾರೋಗ್ಯ ಪರ್ಯಾವೃತ್ತಂ ನಕ್ಷತ್ರಾದ್ವಾರಸ್ಯಾಯಿರಾರೋಗ್ಯ ಪರ್ಯಾವೃತ್ತಮಾನಸ್ಯಃ ಋಷಿಕಾನಾಮ್ಯಾಜಮಾನಸ್ಯ ಉತ್ತರಾಷಾಢ ಉತ್ತರಾಪಾದಕಮಾನಸ್ಯ ಮೀನಾರಾಶೋಜಾರಸ್ಯ ಆಯಿರಾರೋಗ್ಯ ಪರ್ಯಾವೃತ್ತಮಾನಸ್ಯ ಪುಷ್ಯಾಕಮಾನಸ್ಯ ಕರ್ಕಾಟಕ ರಾಶೋಜಾರಸ್ಯ ಸರ್ವಾರ್ಥಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣೇ ನಮೋ ದೀರ್ಘಾಯುಷ್ಯ ದೀರ್ಘ ಸುಮಂಗಲಿ ಭವಃ ದೀಪ ಶಕ್ತಿ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಂಡು ಸದಾಕಾಲ ದೇವರ ಪ್ರೇರಣೆಗಳಲ್ಲಿ ಯಾವ ರೀತಿ ಇಟ್ಕೊಂಡು ಅಂಚನೆ ಸಹಬಾಳ್ವೆ ಸಹಜೀವನ ಎಂಟು ದೇವರೇ ಒಯ್ಕಲ ಕೂಡ ತುಂದುಕೊರತೆ ಗಣಾನಾಂತಂ ಸ್ನಾನವಾರ್ಪಯಾಮಿ ಉಪವೀತಮರ್ಪಯಾಮಿ ಗೋಮೂತ್ರ ಗೋಮೂತ್ರ ಗೋದೋನಸ್ಯ ಚೂರ್ಣಸ್ಯ ನಾಗವಲ್ಲೇದಲೇ ಋತಂ ಕರ್ಪೂರಚೂರ್ಣತೋ ವಯಸಮೃತೋಂ ಸರ್ವಾರಿಷ್ಟಾಶಾಂತಿರತೋ ಶುಭಂ ಏಕರ್ಮಹಾಂಗವತ್ತೋ ದೇಹಸಮೃತೋ ಶಾಸ್ತ್ರಮೃತೋ ಧನಧಾನ್ಯಾಸಮೃತೋ ವಯಸಮೃತೋ ಪಾಪಂ ನಶತೆ ಪುಣ್ಯವರ್ತತೋ ಶಾಂತಿ ಶಾಂತಿ ಶಾಂತಿಃ ರಾಜಮೃಣಃ ಸರ್ವಾರಿಷ್ಟಾಶಾಂತಿರತೋ ಶುಭಂ ಏಕರ್ಮಹಾಂಗವತ್ತೋ. ಓಂ ತತ್ಸೇಮಃ ಸರ್ವಾರಿಷ್ಟ ಶಾಂತಿರತ್ತೋ ಶುಭಂ ಮೇ ಕರ್ಮಾಂಗವತ್ತೋ ದೇಹಸಮೃತೋ ಶಾಸ್ತ್ರಮೃತೋ ಧನಧಾನ್ಯಾಸಮೃತೋ ವಯಸಮೃತೋ ಪಾಪಂ ನಶತೆ ಪುಣ್ಯಂ ವರ್ಧತೋಹಂ ಸರ್ವಮಂಗಳ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಕೆ. ಭಾರತಿ ಪರಮೇಶ್ವರೋ ಪೂರ್ಣಾನ್ ಗ್ರಹ ಪ್ರಾಪ್ತ ಜವಾನಸ್ಯಾಹ ಅಗ್ನಿಂ ಪ್ರಜ್ವಲವಂದೇ ಜಾತವೇದಃ ಅಗ್ನಿಪ್ರತಿಷ್ಠಾ. ಓಂ ಗಣಾನಾಂತಂ ಗಣತಿಮಹಾಮೇಕವಿಂ ಕವೀನಾಥಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪದ ಆನಶ್ವನ್ನೋದೇತಸ್ಯ ಸಾರಂ ಶ್ರೀಂ ಕ್ಲೀಂ ಗೌ ಗಣಪದೇ ಪರ್ವತಂ ಸರ್ವಜನಮೇ ಶವಾನಾಯ ಸ್ವಾಹಾಂ. ಗಣಾನಾಂತಂ ಗಣಪತಿಮಹಾಮೇಕವಿಂ ಕವೀನಾಮುಪವಶ್ರವಸ್ತನಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪದ ಆನಶ್ವನ್ನೋದೇತಸ್ಯ ಯಾಮಿ ಅಗ್ನಿಂ ಪ್ರಜ್ವಲವಂದೇ ಜಾತವೇದಃ ಅಗ್ನಿಪ್ರತಿಷ್ಠಾಪನಾಖ್ಯಂ ಕರ್ಮ ಕರೀಷೆ ಮನಸ್ಸಂಕಲ್ಪಹಿತರದ್ದೋಃ ಪ್ರಸೀದ ಪ್ರಸಾದಂ ದೇಹಿ. ಅಗ್ನಿಂದೆ ಪಾಡ್ಲೆ ಅಗ್ನಿಂ ಅಗ್ನಿಂ ತುಮುಟ್ವಲ್ಲೆ ಅಗ್ನಿಸ್ಪರ್ಶಯಾಮಿ ಭೂಸ್ಪರ್ಶಯಾಮಿ ನಮಸ್ಕಾರಂ ಸಮರ್ಪಯಾಮಿ. ಸರ್ವೇಭ್ಯೋ ನಮಃ ಜನೇಭ್ಯೋ ನಮಃ. ಸುಪ್ರಸನ್ನವರದೋ ಭವತು. ಗಣಾನಾಂತಂ ಗಣಪತಿಂ ಗವಾಮೆ ಅಗ್ನಿಸ್ವರೂಪ ರೂಪದಲ್ಲಿ ಕೊಡುವಂತಹ ಸೇವೆಯನ್ನು ಏಕೈಕ ದ್ರವ್ಯಾವತಿಯನ್ನು ಸಹಸ್ರಾರು ಸಂಖ್ಯೆಗೆ ಸಮಾನವಾಗಿ ಸ್ವೀಕಾರ ಮಾಡುವುದೇ ಮಹಾಮೇಕವಿಂ ಕವೀನಾಪ್ತಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪದಾನ ಶೃಣ್ವಂದೋ ದೇವಿ ಸ ಅಗ್ನಿಪಾಲ್ಯ ಅಗ್ನಿಂ ಪ್ರತಿಬಂಧೇ ಜಾತವೇದಹಂ ಶ್ರೀ ಮಹಾಗಣಪತಿ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಅರಿಷ್ಠಾರಿವಯ ಆ ತಾರದೇ ಏತ ವರ್ಷದ ಫಲ ಬರ್ಪುಣ ಕೇಳಾಗ ಒಂಜರ ವರ್ಷದ 18 ತಿಂಗಳು 2 ವರ್ಷಗಳು 3 ವರ್ಷಗಳು 5 ವರ್ಷಗಳು ಏತ ಫಲ ಬರ್ಪುಣ ಪಡೆದುಕೊಂಡು ನಡೆದು ನಮ್ಮ ತೊಟ್ಟು ಐದು ಬುಕ್ಕ 3 ವರ್ಷದ ಬುಕ್ಕ ಫಲ ಬರ್ಪುಣ ಪಡೆದ ತೂಕ ಅಂದ್ರೆ ಫಲತೆ ಬುಕ್ಕ ಅಂತ ಪಡೆದು ಬಯಲು ಸಾಧ್ಯ ಉಂಟ ಐದು ಸರಿಯಾದ ರೀತಿಯಾದ ಆರೋಗ್ಯ ಮಂತ್ರಗಳ ಮಾತ್ರ ದಾಯಕನಗ ಈ ಇಂಚಿತನ ಒಂಜಿ ಒಂಜಿ ವಿಶೇಷವಾದಂಥ ಉದ್ಯಮ ಕ್ಷೇತ್ರಗಳು ಐದು ಸರಿಯಾದ ರೀತಿಯಾದ ತೂಟ ಮಾತ್ರ ಐದು ವ್ಯವಹಾರ ಭಾರಿ ಪರಿಪೂರ್ಣವಾಗಿ ನಡಪ ಸಾಧ್ಯ ಉಂಟು. ಚೂರು ಹಂಚಿ ಇಂಚಿ ಆಂಡದಾನಗ ಅಲ್ಪ ನಂಗೆ ಕಟದಿತನಂತಿನ ಬುದ್ಧಿ ಅಂಚದವರ ಜಾಗೃತ ಭಾಳ ದುಪ್ಪಡು ಅಂಚದವರ ದೊಡ್ಡ ಜಾಗೃತ ಉಪ್ಪಾಡು ಎಡ್ಡ ರೀತಿಯಾದ ಕೆಲಸ ಕಾರ್ಯ ಆದಿದ್ದವರ ನಲ್ಲಾದುಕೊಂಡು ದೇವರ ಸಂಸ್ಥೆಯನ್ನು ಹುಟ್ಟುಪಾಡಿನಂತ ಶಕ್ತಿ ಅನುಗ್ರಹಿಸಿಕೊಳ್ಳು ಏಪಲ ಕೂಡ ನಿಮಗೆ ಲಕ್ಷ್ಮೀ ಕೀರ್ತಿ ಕೂಡ ಪ್ರಾಪ್ತಿಯಾಗದಿದ್ದರೆ ಲಕ್ಷ್ಮೀ ಕೃಪಾ ಕಟಾಕ್ಷ ಸದಾಕಾಲ ದೇವರ ದಿಂಜಾದ ಕೊಡದು ಐದು ಹೆಚ್ಚಿಗೆ ನಮ್ಮ ದೇವರ ಪ್ರಾರ್ಥನೆ ತಂದು ಜೋಗಳಿಗೆ ಎಂಟು ವಿದ್ಯಾ ಬುದ್ಧಿ ಶ್ರೀಯಂ ಬಲಂ ಆಯುಷ್ಯ ಆಯುರಾರೋಗ್ಯ ಐಶ್ವರ್ಯ ಸಕಲ ಸವಲತ್ತು ಅಕಲ ಆರೋಗ್ಯ ಭಾಗ್ಯ ದೇವರ ಸದಾಕಾಲ ಅನುಗ್ರಹಿಸಿಕೊಳ್ಳಲೆ ಬೊಕ್ಕ ನಿಖಿಲ ಆರೋಗ್ಯದ ಕೂಡ ದೇವರ ಸದಾಕಾಲ ದೇವರ ಅನುಗ್ರಹಿಸಿಕೊಳ್ಳಲು ದೇವರ ಪ್ರಾರ್ಥನೆ ಒಂದು ಈ ಹೋಮ ಮಾಡಿ ಶ್ರೀ ಮಹಾದೇವ ಮಹಾಪ್ರಾರ್ಥನಾಂ ಸಮರ್ಪಯಾಮಿ ತುಳಸಿ ಸಮರ್ಪಯಾಮಿ ಕರ್ವೀ ಸಮರ್ಪಯಾಮಿ ಝಾಯ ಸಮರ್ಪಯಾಮಿ ನಾನಾವಿಧ ಪಾನೀಯಂ ಸಮರ್ಪಯಾಮಿ ಶ್ರೀ ಮಹಾಗಣಾಧಿಪತೇ ನಮಃ ಗಣಾನಾಂ तं ಗಣಪತಿ ಮಹಾಮೇಕವಿಂ ಕವಿದಾತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣ ಓಂ ಭೋರ್ಭೋರಾಮ ರಾವೇ ನಮಃ ಕೇತವೇ ನಮಃ ಅಷ್ಟದಿಕ್ಪಾಲಕಾರಿ ಆದಿತ್ಯ ಏಕವಿಂ ಕವೀನಾತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪಾರಶೃಣ್ಣನ್ನೋ ದೇವಿ ಸುಧಾರಂ ಶ್ರೀಂ ಕ್ಲೀಂ ಗೌಂ ಗಣದೇವಾನಾಯ ಸ್ವಾಹ ಅಂತೇಳಿ ಗಣಾನಾಂ तं ಗಣಮಹಾಮೇಕವಿಂ ಕವೀನಾತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಮಾನಶೃಣ್ಣನ್ನೋ ದೇವಿ ಸುಧಾರಂ ರೇ ವಿಘ್ನೇಶ್ವರಾಯ ನಮಃ ಗಣಾನಾಂ ಗಣಮಹಾಮೇಕವಿಂ ಕವೀನಾತ್ರಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಃ ಬ್ರಹ್ಮಣಸ್ಪದಾನಶೃಣ್ಣನ್ನೋ ದೇವಿ ಸುಧಾರಂ ಶ್ರೀ ವಿಘ್ನೇಶ್ವರಾಯ ನಮಃ ಮಭ್ಯೋ ನಮಃ ಗಣಾನಾಂತಂ ಗಣಪತಿಮಹಾಮೇ ಕವಿಂ ಕವೀನಾಂತಂ ಗಣಪತಿಮಹಾಮೇ ಕವಿಂ ಕವೀನಾರ್ಥಂ ಜ್ಯೇಷ್ಠರಾಜ ಬ್ರಹ್ಮಣಃ ಪಣ್ ಗಣಾನಾಂತಂ ಗಣಪತಿಮಹಾಮೇ ಕವಿಂ ಕವೀನಾರ್ಥಂ ಜ್ಯೇಷ್ಠರಾಜ ನಮಃ ಅಮೃತಭಾರಶುಂಡಂ ನೋದೇವಸಾರಂ ಕ್ಲೈಂ ಕ್ಲೈಂ ಗೌಣಮಾನಾಯ ಸ್ವಾಹ ಗಣಾನಾಂತಂ ಮಹಾಮೇ ಕವಿಂ ಕವೀನಾರ್ಥಂ ಜ್ಯೇಷ್ಠರಾಜ ನಮಃ ಕವಿಂ ಕವೀನಾರ್ಥಂ ಜ್ಯೇಷ್ಠರಾಜ ನಮಃ ಬ್ರಹ್ಮಣಸ್ಪಾರಶುಂಡಂ ನೋದೇವಸಾರ ಅಗ್ನಿವರ್ಣ ಅಗ್ನಿಂ ದೇಜಾತವೇದಹಂ ಓಂ ಭೋರ್ಭುವಸ್ವಃ ತತ್ಸವಿತುರ್ವರೇಣ್ಯಂ ದೇವತೆ ಧೀಮಹಿ ಧಿಯೋ ಯೋ ಪ್ರಚೋದಯಾತ್ ಶ್ರೀಂ ಕ್ಲೀಂ ಗೌ ಗಣದೇವರವದಂದರೇ ಆಮಿ ಆದಿತ್ಯಾದಿ ನವಗ್ರಹ ದೇವರೇ ಅಗ್ನಿಮಧ್ಯ ನಮ್ಮ ಕೊರ್ಪುಣ ಸೇವೆನೆ ಅಂತ್ಯದವರ ಆದಿತ್ಯ ಸೋಮಾಚ ಅಂಗಾರಕ ಬುಧ ಗುರು ಶುಕ್ರ ಶನಿ ರಾಹು ಕೇತು ದಾಯಕನಗ ಒರಂಬ ಗ್ರಹಗಳಿಗೆ ದಾಯಕನಗ ಒಂಜೆ ದೇವರು ನಮ್ಮ ದೊಡ್ಡ ಗ್ರಹ ಶಾಂತಿ ಮಾಡ್ಕೊಡು ಎಂಚ ಮಾಡ್ಕೊಂಡು ನಾಡಗ ನಮ್ಮ ಕುಜರಾವ್ ಸಂಧಿ ಬಂತದೆ ಕುಜರ ಕೆಲವೊಂದು ಎಂಚ ನನಗ ಜೋಗ್ಲಿಗೆ ವ್ಯತಿರಿಕ್ತವಾದ ಶೀತವಾದ ಬೊಕ್ಕ ಎಂಚ ನನಗ ಪಿತ್ತ ಬೊಕ್ಕ ವಿಶೇಷವಾದಂತಹ ನನಗ ನಾನಾ ರೀತಿಯಾದ ಪರಿಪರಿವಾದಂತಹ ತೊಂದರೆಗಳು ಕೊಡ್ಕೊಂಡು ಪ್ರಸಾದ ಶ್ರೀ ವಿಘ್ನೇಶ ದೇವರ ನನಗ ಅನುಗ್ರಹ ಪ್ರಸಾದ ಸಿದ್ಧಿವಂಪ ಗುರುಳು ಅಂಜದವರ ನಾಗದೇವರ ಪುಣ್ಯಪ್ರದವಾದ ಪ್ರಸಾದ ಓಂ ಸೋಮಾಯ ನಮಃ ಓಂ ಭೂರ್ಭುವ ಸ್ವಃ ಸವಿತೋ ವೇದೇರ್ನಿಂಬರ್ಭೋ ದೇವ ಶ್ರೀಮೈ ಧಿಯೋ ಯೋ ಯೋ ಓಂ ಭೂರ್ಭುವ ಸ್ವಃ ಶನೇಶ್ವರಾಯ ನಮಃ ಓಂ ಭೂರ್ಭುವ ಸ್ವಃ ಸವಿತೋ ವೇದೇರ್ನಿಂಬರ್ಭೋ ದೇವ ಶ್ರೀಮೈ ರಾಹುಮಾವಾಯಾಮಿ ರಾಹುಗ್ರಹ ನಮಃ ರಾಹುಮಾವಾಯಾಮಿ ಗ್ರಹ ನಮಃ ಕೇತುವೇ ನಮಃ ಕೇತುವರಿ ಕೇತುಗ್ರಹಾಯ ನಮಃ ಅಷ್ಟದಿಕ್ಪಾಲಕಾರಿ ಆದಿತ್ಯಾದಿ ಸೂರ್ಯಾದಿ ನವಗ್ರಹ ದೇವತಾ ಪ್ರಾರ್ಥನಾಂ ಸಮರ್ಪಯಾಮಿ ಆ ಐದು ಸತಿ ನೀರು ಕೊರಡಿ ಕೈಗೆ ಪ್ರಚೋದಯಾತ್ ವನಸ್ಪತಿರಥೋತ್ಪನ್ನ ಗಂಧಾಢ್ಯೋ ಧೂಪೋತ್ತಮಃ ಆಗ್ರೇಯ ಸರ್ವದೇವಾಸ್ತಾನಿ ಧರ್ಮಾನ್ಯಃ ಗಂಧಾಢ್ಯೋ ಧೂಪೋತ್ತಮಃ ಆಗ್ರೇಯ ಸರ್ವದೇವಾಸ್ತಾನಿ ಧರ್ಮಾನ್ಯಃ ಪ್ರದವಾನ್ಯಃ ಸಾಧ್ಯ ಸಂತಿ ದೇವಾಃ ವಿಷ್ಣುನಂದೋ ದೇವಸಾರಂ ಹ್ರೀಂ ಕ್ಲೀಂ ಗೌ ಗಣಸಮಾನಾಯ ಸ್ವಪಡದ ಅಗ್ನಿ ಮಧ್ಯೆ ಅಷ್ಟದಿಕ್ಪಾಲಕ ವಾರಂತ ಆದಿತ್ಯಾದಿ ಸೂರ್ಯಾದಿ ನವಗ್ರಹ ದೇವರಿಗೆ ಸಮೇತವಾದ ಆವತಿನ ಅಗ್ನಿ ಮಧ್ಯೆ ನಮ್ಮ ಕೊರದಾಂಡೆ ಆ ಕೊನ್ನ ಕೂಡ ಮಲ್ಪಾನ್ ಸೇವೆದ ಸಂಪೂರ್ಣ ಫಲ ಅನುಗ್ರಹ ಪ್ರಾಪ್ತಿ ಆಪೂಜೆ ಆವಡು ನಾಡಗ ಇವನಿ ಪೂರ್ಣಾವತಿ ಕೊರಡಾಪನು ಪೂರ್ಣಾವತಿ ಪಣ್ಣಾಡಗ ಒಂಜಿ ಶ್ರೇಷ್ಠ ಪಪಿಂದ್ರ ಮಹತ್ವ ಪಂದ್ರ ಬಂದೆ ಆದ್ಯ ಪಣ್ಣಾಡಗ ತುಪ್ಪ ಅಂಚದವರ ತೊಟ್ಟು ಈ ಫಲಪುಷ್ಪ ಗೋಟು ತಾರಾಯಿ ಈ ನಾಲಿನ ಬಗ್ಗೆ ಕೊನ್ನ ನಮ್ಮ ಮಲ್ಪಾಯ ಸೇವೆದ ಸಂಪೂರ್ಣ ಫಲದ ಕೂಡ ದೇವರ ಅನುಗ್ರಹ ಪ್ರಾಪ್ತಿ ಆ ಪ್ರಕಾರವಾದ ಮಾತೆಲ್ಲ ಕೂಡ ಭಾಗ್ಯಾದ ಏರು ಮಾತ ಪ್ರೀತಿ ಪೂರ್ವಕ ಅದಕ್ಕೆ ಲೆಪ್ಪು ಕೊಡ್ತಾರ ದಯಾಕರಣಗ ಲೆಪ್ಪು ಕೊರಿಯಲ್ಲೂ ಕೂಡ ಎಂಚ ಪಣ್ಣಾಣಗ ಇತಿ ಇತರರು ಎಂಚ ಪಣ್ಣಾಣಗ ಸರ್ವ ಸಿಬ್ಬಂದಿ ವರ್ಗದಾಗಲೇ ಒಂಜಿ ವಿಶೇಷವಾದ ಸಸಂಧಾನ ಮತ್ತು ಒಂದೇ ರೀತಿಯಾದ ದೇವರ ಸಂಧಾನ ದಿಕ್ಲು ಮಾತು ಇರ್ತದೆ ಈ ಕಾರ್ಯಕ್ರಮ ಕೊಡಬಾರದು ದಿಕ್ಕು ನಿಶ್ಚಯ ಬಂದರೆ ಆವೇ ಪ್ರಕಾರವಾದ ಲೆತ್ತು ಕೊನ್ನಕ್ಲ ಮಾತೆಲ್ಲ ಕೂಡ ಪ್ರೀತಿಪೂರ್ವಕವಾದ ಬತ್ತು ಸೇರಿದು ಈ ಕಾರ್ಯಕ್ರಮ ಪಾಲ್ಗೊಳ್ಳಿದ್ದಾರೆ ದಯಕಣ್ಣಗ ಅಕ್ಲ ಆಗಮನವೇ ಸಂತಸದ ಸಂಭ್ರಮದ ಆಯುಧ ಪೂಜೆ ಅಂಜತರ ಸಮಯದ ನಮ್ಮ ದೊಡ್ಡ ಮಲ್ಪ ಸೇವರದ ಅವರ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಮಂತ್ರುಡು ದೇವರ ಆಡಂಬರದ ಪೂಜೆ ಮಲ್ಪಳೆ ಪಂತಿದ್ದಾರೆ ದಯಕಣ್ಣಗ ದೇವರ ಪೂತ ಕೋರ್ಪುಡಾಡಿ ಪೂತ ಹೆಸರಾಡ ಸ್ವೀಕಾರ ಮಂತ್ರುಡು ಖಂಡಿತವಾದ ಅಂಜದವರ ದೊಡ್ಡ ಹಿತಮಿತವಾದ ದೇವರ ಸಂಧಾನ ಕಾರ್ಯಕ್ರಮ ಕೊಡುವಲ್ಪಾರೆ ಮಲ್ಪ ಸೇವರದ ಶ್ರೀ ವಿಘ್ನೇಶ್ವರ ದೇವರನ್ನು ಸಂತೋಷವಾದ ಸ್ವೀಕಾರ ಮಂತಂದು ಆ ಕೃಪೆ ಪೂರ್ಣಾವ ದೇವರ ಸಂತೋಷವಾದ ಸ್ವೀಕಾರ ಮಂತಂದು ಪೂರ್ಣ ಅನುಗ್ರಹವನ್ನು ಪ್ರಾಪ್ತಿ ಪಾಲ್ಗೊಂಡು. ಕಾಮಾನ್ ಕಾಮ ಕಾಮಾಯ ವಶವತ್ರಂ ಕಾಮೇಶ್ವರ ವೈಶ್ರಮಣಾಯ ಕುಬೇರಾಯ ವೈಶ್ರಮಣಾಯ ಮಹಾರಾಜ. ನಾರಾಯಣ ಸಂಕೇಶವಾಯ ಸ್ವಮಾಧವಾಯ ಪ್ರಸ್ಥಾನಂದ ಗೋವಿಂದಾಯ ನಮೋ ವಾಮನಾಮಜೇಷ. ಸಂಸ್ಥೆ ಸಾಲ್ ಸನ್ಮಾನ ಕಾರ್ಯಕ್ರಮ ಪ್ರಸಾದ. ಭಗವಂತನ ಸನ್ನಿಧಾನಡು ಆ ನವರಾತ್ರಿ ಸಮಯಡು ನವದುರ್ಗೆಯನ್ನು ಆರಾಧನೆ ಮಾತ ಮಂತೊಂದು ವಿಶೇಷವಾದಂಥ ಸಮಯದ ಮತ್ತೊಟ್ಟು ಶ್ರೀ ಗುರುಗಣಪ ದೇವರನ ಮುಖೇನವಾದಿ ಆಯುಧ ಪೂಜೆಗಳು ಬಹಳ ಶ್ರದ್ಧಾಭಕ್ತಿಪೂರ್ವಕವಾದ ನಡಪಾಯ. ಆ ಸಮಯದ ಮತ್ತೊಟ್ಟು ವಿಶೇಷವಾದಂಥ ಸಮಯದ ಮತ್ತೊಟ್ಟು ಈ ನಮ್ಮ ತೊಟ್ಟು ಶಿಲ್ಪಿ ಪಂಡಿತರ ವಿಶೇಷವಾದ ಸಸಂಧಾನಡು ಋಷಿ ಹಾರ್ಡ್ವೇರ್ ಇತ್ಯಾದಿವಾದ ಸಂಸ್ಥೆನೆ ಉದ್ಘಾಟನೆ ಮಾಡ್ತದೆ. ವಿಶೇಷವಾದಂಥದ್ದು ಬಣ್ಣಾಣಗ 25ನೇ ವರ್ಷ ಇನಿಕ್ ಸಂದಾಯ ಆಂಡು. ಈ ಸಂದಾಯ ಆಯ್ನಂತೆ ಸಮಯಡು ನಾಗೇಶ್ ಬಂಪಣಾರು ಈರ್ನ ಒಟ್ಟಿಗೆ ಕೆಲಸ ಕಾರ್ಯ ನಿರ್ವಹಣೆ ಮಲ್ತೊಂದು ಬಹಳ ಉತ್ತಮ ರೀತಿಯಾದಂಥ ಅತ್ಯುತ್ತಮ ವ್ಯಕ್ತಿಯಾದ ವೈಕಲ ಕೂಡ ಅರ್ಧೋಡು ಕೆಲಸ ಕಾರ್ಯ ಆದಿ ಬುಡಂದವ ರೀತಿಯಲ್ಲಿ ಈರ ಎಂಚಿನ ಪಂಡಣ ಐನ ಚಾಚು ಚಪ್ಪದೆ ಐನ ಬಾರಿ ಪೊರ್ಲುಡೆ ಕೆಲಸ ಕಾರ್ಯ ನಿರ್ವಹಣೆ ಮಲ್ತುಕೊಳ್ತೇನೆ. ಆರು ಮಾತ್ರ ಅತ್ತು ನಾನು ಆಯ್ತ ಪಿರವಾಡಿತರ ಮಾತೆಲ್ಲ ಕೂಡ ದೇವರೇ ಪೊರ್ಲುಡೆ ಪಾಲು ಪಡೆದ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರೆ ದಾಯಕರಣಗ ಆರು ಒರಿಯಂದು ಪನ್ನಿರ ಸಾಧ್ಯ ಇಜ್ಜಿ. ಅಂಡ್ 25 ವರ್ಷ ಕೂಡ ಬಹಳ ಶ್ರದ್ಧಾಭಕ್ತಿಪೂರ್ವಕವಾದ ಅರ್ನ ಒಂಜಿ ಕಟ್ಟುನಿಟ್ಟೇಡಿ ನಿಷ್ಠೆಡಿ ಬಹಳ ಪೊರ್ಲುಡೆ ಕೆಲಸ ಕಾರ್ಯ ನಿರ್ವಹಣೆ ಮಲ್ತೇರೆ. ಅಂಚದವರಂತ ಒಟ್ಟು ಈ ರಿಷಿ ಹಾರ್ಡ್ವೇರ್ನ ವತಿ ಹಿಡಿದು ಕಿಂಚಿರುತ್ತ ವಿಶೇಷ ರಿಷಿ ಇಂಟೀರಿಯರ್ ಈ ವಿಶೇಷವಾದಂಥ ಸಸಂಧಾನ ಮಾತ್ರ ಈ ಆಯುಧ ಪೂಜೆ ಮಾತಾಡಿದೊಕ್ಕ ಅರಿಗೆ ಒಂಜಿ ಸನ್ಮಾನ ಮಲ್ಪೋಡು ಪಂಡ ನಿಶ್ಚಯ ಮಂತುದ್ದಾರೆ ದಂಪತಿಗಳು ಬೊಕ್ಕೆಂಜ ಪಂಡ ಸರ್ವ ಸಿಬ್ಬಂದಿ ವರ್ಗದಲ್ಲಿ ಈ ಸಮಯದ ಮಾತ್ರ ಆ ನಮ್ಮ ಮಲ್ಪಿಂತ ಸಿಬ್ಬಂದಿ ವರ್ಗ ವಿಶೇಷವಾದಂಥ ಸಸಂಧಾನದ ಮಾತ್ರ ಐನ ಮಾತ್ರ ಕಿಂಚಿತ್ ಆದುಪು ಆರೈನ ಸಂತೋಷವಾದ ಸ್ವೀಕಾರ ಮಂತೋಡು ಕುರ್ಪುಣಂತಿನ ಅನಂತಪೂರ್ವಕವಾದಂಥ ಸ್ವೀಕಾರ ಮಂತೊಂದು ಅರಿಗೆ ನಲ್ಲಾತು ಕೂಡ ಈ ಸಸನ್ನಾಳ ಸಂಸ್ಥೆಯಲ್ಲಿ ಉತ್ತರೋತ್ತರ ಬೆಳಗಾದು ಕೊಡ್ದು ಅರಿಗೆ ಆಯುರ ಆರೋಗ್ಯ ಐಶ್ವರ್ಯ ಸಕಲ ಸಬಲತ್ತು ಸಕಲ ಸಂಪತ್ತು ಇಷ್ಟಾರ್ಥವಾದ ದೇವ ನೆರವೇರಿಸ ಕೊಡ್ದು ನಲ್ಲಾತು ಕೂಡ ಈ ಸಂಸ್ಥೆಯಲ್ಲಿ ಉತ್ತರೋತ್ತರ ಅಭಿವೃದ್ಧಿಲ್ಲ ಅಂತ್ಯದವರ ಮಾತೆಲ್ಲ ಕೂಡ ದೇವರ ಐಕ್ಯಮತ್ತಿರದೆ ಒಗ್ಗಟ್ಟಾದ ಬತ್ತ ಸೇರಿದೆ ಪೇರು ಪೇರಾದೆ ಒರಿಪಾದ ಕೊಡ್ದು ಪೇರು ಏಪಲು ಕೊಜ ಕೊಜಪ್ಪಾವಂದ ರೀತಿ ನಪಾದ ಕೊಡ್ದು ಸದಾಕಾಲ ದೇವರೇ ಸಕಲ ಸನ್ಮಂಗಳ ಉಂಟು ಮಲ್ಪಾದ ಕೊಡ್ದು ಆ ವಿಶೇಷವಾದಂಥ ಸನ್ಮಾನನು ಕಿಂಚಿತೈನೆ ಆ ವಿಶೇಷವಾದಂಥ ನಮ್ಮ ಸತೀಶ್ ಕೆರೆ ದಂಪತಿಗಳು ಸರ್ವ ಸಿಬ್ಬಂದಿ ವರ್ಗಗಳಿಗೆ ಐನ ಸಂತೋಷವಾದ ಸ್ವೀಕಾರ ಮಂತುಂಡು ಸಮಾರಂಭ ಸಂತೋಷ ಸ್ವೀಕಾರ ಮಂತ ನೋಡಿಕೊಂಡದೆ ಮಾತಲ್ಲಿದ್ದದ್ದು ನಮ್ಮ ದೇವರ ಸಂಧಾನದ ಪ್ರೀತಿಪೂರ್ವಕವಾದ ಐನ ವಿಶೇಷವಾದಂಥ ನಾನು 25 ವರ್ಷ ನಿತ್ಯ ನಿರಂತರವಾದ ಕೆಲಸ ಕಾರ್ಯ ನಿರ್ವಹಣೆ ಮತ್ತು ಈ ಸಂಸ್ಥೆಗೆ ಪುದರಕೊಂಡಂಚಿನಾರಲ್ಲ ಅಂಜಿತ ಸಮಯದ ಮತ್ತು ಸನ್ಮಾನ ಕೂಡ ಬಹಳ ಪುರುಡ ಮಲ್ಪಾರೆ ಅಂಜದವರ ಮೇಲ್ಕಾಲ ಕೂಡ ಇಂತಿದ ಸನ್ಮಾನ ವಿಶೇಷವಾದಂತಹ ಈ ಕೆಲಸ ಕಾರ್ಯ ದಂಪತಿಗಳು ದಂಪತಿ ಕೆಲಸ ಕಾರ್ಯ ಅವರ ಸರ್ವ ಸಿಬ್ಬಂದಿ ವರ್ಗದ ಅವರು ಅಂಚದವರ ಮಾತ ರೀತಿಯಾದ ದೇವರೇ ಪುರುಡೆ ನಿರ್ವಿಘ್ನಪೂರ್ವಕವಾದ ಪೇರ್ಲ ತೆಗೆದ ಯಾವ ರೀತಿಯಾದ ಬೆರೆಕೊಂಡು ಅಂಚನೆ ಸಹಬಾಳ್ವೆ ಸಹ ಜೀವನವನ್ನು ದೇವರ ನಪಾದ ಕೂಡ ಶಕ್ತಿ ಸದಾ ದೇವರೇ ಅನುಗ್ರಹಿಸಿಕೊಡುತ್ತಾರೆ.